ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕೆದ ಮಲ್ಲಿಕಾ ಮೀನ್ ವೆಲ್ಕಮ್ ಟು ಮಲ್ಲಿಕಾ ಮೀನ್ ಬ್ಲಾಗ್ಸ್ ಚಾನೆಲ್ ಇತ್ತದಾದ ಪಂಡ ಇತ್ತ ನಮ್ಮ ದೂರ ಪೋಂದಿಲ್ಲ ಪಂಡ ಪಿದೈದ ಅಂಚು ತಾರೆದ ಕಟ್ಟ ಒಂದುಂಡು ಓಕೆ ನಾರಿಯಲ್ ಫೈಟ್ ಸೊ ನಾವು ಇತ್ತೆ ತಾರೆದ ಕಟ್ಟದು ಏರು ಪೋಯ್ ಓಕೆ ಗಿಡಪ್ಪ ಇರವಲ್ಲ ನಾನು ಆನಲ್ ಬಲ ಪೋಯ್ ನೆರ್ಪುಜರ ಎಂಕ್ಲಾನೆ ಊರ್ದತ್ತು ಮಾತೆಲ್ಲ ಸೊ ತೂಕ ಏರು ಇನ್ನಪ್ಪರೆಂದು ಪುರ ತೂಕ ಫೈನಲ್ ಮುಟ್ಟ ಉಂತಾರೆ ಆಯ್ಜಿನಲ್ಲ ತುಪ್ಪ ಟ್ರೈ ಮಾಡ್ರು ಫೈನಲ್ ಮುಟ್ಟ ಉಂತಾರೆ ಬಲೆ ಬೇಗ ಪೋಯ್ ఇంచిరు ఎప్పుడైతే మిత్రుడు ఏ మామరన్ లక్లే అలే వర్చి వర్చి మల్లెత్ మల్లెత్ కారు బూర్లు అయ్యో ఏ బారన బారన బాబా ఏదా ಅಂತ ಬಿಕ್ಕಳ್ತಾ ಇದ್ರೆ ನನಗೆ ತಿಕ್ಕಲಿ ಹಿಡಿಯುತ್ತೆ ಅಂದ್ರೆ ಈ ಸರಿ ಇದರ ಅಡ್ಡು ಪ್ರೈಸ್ ಬೇರೆ ಕೊಂತೀನಿ ಅಂದಾತ ರಡ್ಡು ಪ್ರೈಸ್ ಹೆಂಗೆ ರಮೇಶ್ ಅಮ್ಮನ ಹೋಯ್ನಾ ಅಲ್ಲ ಎನ್ನವಪ್ಪನವ್ರು ಇಂತಾರೆ ಓ ಸಾರಿ ಯಾವತ್ತು ಪೂಜೆ ಇದಾಯ ಕಟ್ಟುನಿ ತಾರ ಈ ಒಂಜಿ ಅಷ್ಟೇ ಮಿನ ಲೆಕ್ಕ ಕಟ್ಟರ ವೆಂಗಿನ ಪುರಾತನ ಪುರ ಉಂಡ ಗೊತ್ತಿಜ್ಜೆ ಯಾವ ಇವೆಲ್ಲ ಕೆಮ್ಮುವಾಗ ಅಥವಾ ಸೀನುವಾಗ ಕರವಸ್ತ್ರ ಅಥವಾ ಟಿಶ್ಯೂನಿಂದ ನಿಮ್ಮ ಬಾಯಿ ಮುಚ್ಚಿ. ಯಾನ್ ಪಾರೋಡ ಏರ್ ಪಾತನವಾರ ಯಾನ್ ಧಾರೆಗೆ ಹೋಗ್ಬೇಕು ಅವರು ಹಾಗನ್ ಕೊರ್ರೆ ಸೋಜಿ ಪೊನ್ನಾಂಬ ಲಗಾಡ ಎಮ್ಮೆನೆ ಅರ್ಜನ ಪೊನ್ನ ಸ್ವಲ್ಪ ಹಿಂಗ್ ನೋಡು ಅದ್ಯಾಕೆ ಹಿಂಗ್ ನೋಡ್ತೀಯ ದಾಖಲೆ ಕಿಶೋರಣ್ಣ ಸ್ವಲ್ಪ ಎತ್ತೆ ಅಂಜು ಬೇಡ ಅಂಜು ಏ ಸಂಗೋ ಸಂಗೋ ಜುಮ್ ಅಲ್ಲ ಆಡಿ ಪುರ ಆಡಿ ಏರಂತ ಸತ್ತ ಓಡ್ಲೆ ಬಬ್ಬನ ಏರೆ ಬೋನ ಹಾದಾರೆ ಬಿಡ್ಲ ಬರಂತ ಏನು ದಾರಿ ಪೋಡು ನೀ ನಮ್ಮ ತಾಯಿ ದಾರಿ ಪೋಡು ಅಲ್ಲ ಅಮ್ಮೆ ಮಗಲು ಬಾರ್ಸೋಗ ದಾರ ಇಡುದು ಹಾ ಒಂಜಿ ಬೆಟ್ಟಿ ಫಸ್ಟ್ ದ
ಏನೋ ಕಂದಲೆ, ಏನೋ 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 ಏನ್ ಸ್ಮಾರ್ಟ್ ಆಗಿದೆಯಲ್ಲಿ. ಆಫ್ರಿಕಾದಿಂದ ನಡ್ಕೊಂಡೇ ಬಂದ್ಬಿಟ್ಟಿಯೇನೋ. ನನ್ಗೆ ಕರೆಕ್ಟ್ ಫ್ರೆಂಡ್. ಒಂದು ದಿನ ನಿನ್ನ ಏತಾರ ಕಲ್ಲನ ಪೊಲೀಸ್ ಕಲ್ಲ ಪೊಲೀಸ್ 17 ಅಣ್ಣನ ಬರ್ತಡೇ ನಂಬರ್ ಇದೆ 17 ಏರ ಗಾಜಿ ತಿಕ್ಕದು ನಕಲು ಪಾಸ್ ಇರುವ ಏನಪ್ಪ 18 ಇದೇ ರಟ್ಟಿ ಇರುವಂಡು ಬರ ನಿಕ್ಕೆ ಸಹ ಬರೀ ಇರುವಾಗಲಿ 90 ಅವು 02A ಒಂಜನ್ ತಿರ್ಕಲೆಗೆ ಮಕ್ಕಳ ಕಾಸ್ತವ ಇವತ್ತು ಎಕ್ಸ್ಪ್ಲೇನ್ ಮಾಡ್ಲೆ ಅತ್ತೀರ ಮಂಜೆ ತಾರೆ ಮಂಜ ತಾರಾಯಿ ಮಂಜ ಉದರ ಮಂಜ ಈರು ಪೊಕ್ಕರಿದೆ ಸತ್ಯ ಮಂಜೆ ಮಂಜೆನಾ ದೇಪಣ್ಣನ ಕಾಗುಡ್ಡದ ಪಪ್ಪ ನಂಬರ್ ಐತೆ ಸೋಕ್ ಸೋಕ್ ಬರ್ತೇನೆ ಭೋಜನ ಪೂವಪ್ಪಾಮು ಇಡಲೆಗೆ ಇಂಕ ಇರ್ ಪಲ್ಲೆ ತಾರ ಇದೆ ಕಟ್ಟುನ್ ಪಲ್ಲೆ ತಾರಾಯಿ ನಮ್ಮ ವರ್ಷ ಬರ್ಪುಣ ಅಷ್ಟಮಿ ಬರ್ಪುಣ ಕಟ್ಟುನ ವರ್ಷ ನಮ್ಮ ಕೃಷ್ಣ ಜನ್ಮ ಅಷ್ಟಮಿ ಕೃಷ್ಣ ದೇವಿಯರ್ನ ಐಕ್ ನಮ್ಮ ದೇವರನ್ನ ವರ್ಷ ಬರ್ಪುಣ ಅವಿ ನಮ್ಮ ಮಲ್ಪೋಡು ಏತ್ ಕಾಸು ಕಟ್ಟಿಯರಿ ಕಾಸು ದಾವಾಜಿ ನಮ್ಮ ತಾರೆ ಕಟ್ಟ ಮಾತ್ರ ಫ್ರೀ ಕಟ್ಟಿಯರು ಬಿಡಿಯರ ಫ್ರೀ ಅಂದು ಫ್ರೀ ಕಟ್ಟ ಅಂದು ದವ ತಾರೆ ಕಟ್ಟ ಬೋಡತ್ತಿ ಅಂಚ ಥ್ಯಾಂಕ್ ಯು ಅಲ್ಪ ದಾದ ಮಲ್ತೊಂದಿಲ್ಲ ಅವಳು ದಾದ ಒಂದುಂಡು ದಾದಾ ಕೇನುಜಿ ಜೋಡು ಬನ್ನಿ ಪಪ್ಪ ಗೊಬ್ಬಂದಿಲ್ಲ ಅವಳು ನಿನ್ನ ಕೇನು ಪಪ್ಪಡ ಪಪ್ಪ ತಾರ ಇದಕ್ಕೇನು ದಾದ ಅವಳು ಗೊಬ್ಬನ್ ದಾದ ಬೊಂಡ ಬೊಂಡ ದರ್ಪುನ ಬೊಂಡನ ಮೇವರ ತಾರ ಏಲೆಟ್ ಒಂಜಿ ಆಜೆಟ್ ಒಂಜಿ ಪಂಡ ದಾದನ್ ಪಲ್ಲೆ ಅದು ಹೆಂಗ್ ಗೊತ್ತಿದ್ದಿ ಸತ್ಯ ಏಲೆಟ್ ಒಂಜಿ ಪಂಡ 100 ರೂಪಾಯಿ ಯಾ ಏಲೆ ಈ ಏಳು ಹಾಂ
ಅನ್ನೋದು ನಿಕ್ಕ ನಿನ್ನ ಫೋನ್ ಎಂಕ್ 20 ರೂಪಾಯಿ ಕೊರಿಯಾರೆ ನಿನ್ನ ಕಾದಿನ ಅನ್ನೋದು ಕೊರಿಯಾರೆ ಪಂಚಾರಲ್ಲ ಎಲ್ಲದು ರಡ್ಲ ಎಂಕಿ ರಡ್ದಾರಲ್ಲಿ ಎಣ್ಣೆ 1700 ಸಾರತ್ತೇಳು KFC ಗಾಜಿನ ತೈವ ಪೋಯಾ ಪಕ್ಕ ಬೈ ಚಿಕನ್ KFC ಪಕ್ಕ ಬೈ ಕೋರಿ ಕಾಸಿಜ್ಜಾನ್ ಮೂಜಿ ಪ್ರೈಸ್ ದಿಕ್ಕಿಲ್ಲ ಇತ್ತದ ಎಕಡದ ಫಸ್ಟ್ ಎಕಡದ ಸೆಕೆಂಡ್ ಫಸ್ಟ್ ಸೆಕೆಂಡ್ ಎಂಕಿ ಎಕಡದ ಸೆಕೆಂಡ್ ಮೂಜಿ ಪ್ರೈಸ್ ಒಂದು ಅವಲಿತ್ತೆ ಪಂಡೆರತೆ ಏಲೆಟ್ ಒಂಜಿ ಆಜೆಟ್ ಒಂಜಿಂದ ಉಪುರ ದಾದ ಪಲ್ಲೆ ಅವು ಒಂಜಿ ನಮ್ಮ ಕೋರ್ತಟ್ರಲ್ಲ ಆಪುಂಡು ದುಮ್ಮು ದಾಕ್ಲು ಮಲ್ತಿಜೇರು ಇತ್ತ ಜವನೇರ್ನ ಕೂಟೋಡು 7 8 4 ಲಾಸ್ಟ್ ಕೋರಿಯನ್ ಸೋಪುನ್ ಡೈಮಂಡು ರಡ್ ಬೈಸರು ಒಂದು ಪೇರು ಹಾಂ ಇದೆ ರಡ್ ಪೈಸದ ಕಾಯಿನ್ ಎಜ್ಜತೈತೆ ರಡ್ ಬೈಸ ಕಾಯಿಸಿ ಒಂದು ಪೇರು ರಡ್ ಎಟ್ಟು ಬಂಡ ಅವು ರಡ್ ಬೈಸ ಕಾಯಿಸಿ ದುಮ್ಮು ಇತ್ತಿನ ಇತ್ತೆ ರಡ್ ಸಾರಡು ಅನ್ಪೇರ ರಡ್ಡೆಟ್ಟು ಕೋರಿ ಪೋಯಿನ ಒಕ್ಕ ರಡ್ಡೆಟ್ಟು ಬಂದ ಪೇರು ಆತೇನಾ ಆತೆ ಇನ್ನಿತ ತಾರದ ಟೆನ್ಷನ್ ಭಾಷೋಕದ ಬೊಲ್ಲುಡು ಒಂಜಿ ನಮ್ಮ ಬೊಲ್ಲುಡು ಭಾಷೋಕದ ಕಟ್ಟ ವರ್ಷಗ ಆಪುನ ಇಲ್ಲ ಭಾಷೋಕದ ಕಟ್ಟ ತಾರದ ಕಟ್ಟ ಭಾಷೋಕದ ಆತಂದು ಬಾರಿ ರಳೆಗಿಟ್ಟೋದು ಆಲಜ್ಜಿ ಬೊಲ್ಲುಡು ಆತಂದು ಇನ್ನಿತ ತಾರದ ಟೀನಿ ಕುಂತಾವ ಬಲ್ಲೆ ಅಂದ ಇಲ್ಲ ಎಲ್ಲೆಲ್ಲ ಎರಡು ದಿನ ಉಂಡು ಎಲ್ಲೆಲ್ಲ ಉಂಡು ಅವನ ಪಲ್ಲೆ ವಿಡಿಯೋ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪಲ್ಲೆ ಪಲ್ಲೆ ತಾರದ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ವಿಡಿಯೋ ತುಯ್ಯರತ್ತೆ ಈ ವಿಡಿಯೋ ಬರ್ತದೆ ಅಷ್ಟಮಿ ಬೊಕ್ಕ ಚೌತಿ ದಪ್ಪಗ ಮಾತ್ರ ಈ ತಾರಾಯ್ದ ಕಟ್ಟಾಪುನು ಅಂಚ ಅಷ್ಟಮಿದ 2 ದಿನ ಬೊಕ್ಕ ಚೌತಿದ 1 ದಿನ ತಾರಾಯ್ದ ಕಟ್ಟಾಪುನು ಈ ವಿಡಿಯೋಡ್ದಾಲ ಪೂರಲ ಕುಸಲ್ಗೆ ಮಲ್ಗಿನ ಹೋಗದಾದ ಬಂಡ ಇನ್ನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ ವಿಡಿಯೋ ಇಷ್ಟ ಆದಿತ್ತು ನನಗೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬನ್ನೊಂದು ಆಯ್ತೊಟ್ಟಿಗೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಬನ್ನೊಂದು ಇಂದ ವಿಡಿಯೋನು ಎಂಡ್ ಮಲ್ತೊಂದಿಲ್ಲ ಸೊಲ್ಮೇಲೆ